ತೊಕ್ಕೋಟುಡ್ಲ ಲಾಕ್ಡೌನ್ದ ಬಿಗು ಬಂದೋಬಸ್ತ್ ಜೋರ್ಡೆ ದುಂಬರಿದನು. ಲಾಕ್ಡೌನ್ ಬೊಕ ಕೊರೋನಾದ ಸಂಕಷ್ಟಡ್ಲ ಉಳ್ಳಾಲ ಬೊಕ ಕೋಟೆಕಾರ್ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರದ ಕಾರ್ಯಕರ್ತರು ತಂಕಲ್ನ ಇಲ್ಲಿ ಇಲ್ಲಡೆ ಭೇಟಿದ ಸೇವೆಗೆ ತಯಾರಾದಿತ್ತೇರು. ಇಲ್ಲಿ ಇಲ್ಲಡೆ ಭೇಟಿ ಕೊರಪಿನ ಮೊಕಲ್ನ ಅನುಭವಲ ಬಾರಿ ಕಟು ಆದಿತ್ತಲು. ಜನಕ್ಲೆಗ್ ಮಾಧ್ಯಮಲೆಡು ಪತ್ರಿಕೆಲೆಡು ಆಶಾ ಕಾರ್ಯಕರ್ತೆಯರನ್ನ ಬಗೆಟ್ ಮಾಹಿತಿ ಕೊರೊಂದಿತ್ತನಲ್ಲ. ಕೆಲವೊಂಜಿ ಕಡೆಟ್ NRCದ ಮಾಹಿತಿಗೆ ಬೈದಿನಿ ಪಂಡದು ಮೊಕ್ಲೆಗೆ ಮಾಹಿತಿ ಕೊರಂದಿನ ಸರಕಾರನ ನೆರ್ಪುನ ನೆರಡೇನು ದಾಖಲೆ ಪುಸ್ತಕನ ಒಯ್ಪುನ ಗುರುತು ಚೀಟದ ಫೋಟೋದೆಪುನ ಕೈ ಘಟನೆಲ್ಲ ಮಕ್ಕಳು ಎದುರಿಸಾವಡು ಬತ್ತಲು. ಇಲ್ಲೆಲ್ಲ ಸರ್ವೆ ಪೋನಾಗ ಮುಸ್ಲಿಮರಿಂದ ತಕೊಳ್ಳಿ ನೆರ್ಪೇರು ಎಂಕ್ಲ ಬೂಕು ಪರ ಒಯ್ಪುವೇರು ಯಾನಕ್ಕೆ ಅಲ್ಲ ಕೊಡಿ ಐಡಿ ತುಪ್ಪಿ ಮಲ್ಪೇರು ಬುಕ್ ಪರ ಒಯ್ಪುನ ರೈಟ್ಸ್ ಇಜ್ಜತೆ ಐಡಿ ತೆಗೆದು ಫೋಟೋ ತೆಗಿತಾರೆ. ನಂದು ಐಡಿ ಇಲ್ಲ, ನನ್ನ ಪುಸ್ತಕ ಹೇಳ್ತಿದ್ದಾರೆ, ನಾನು ಬೈದಿದ್ದೇನೆ ಪುಸ್ತಕ ತೆಗೆದಕ್ಕೆ. ಮೇಲಾಧಿಕಾರಿ ಎಂಕ್ಲ ಕಂಟ ಎಂಕ್ಲ ಹಂಚಿ ಬಬ್ಬುಕಟ್ಟೆ ಉಲಾಯಿ ಪಿಲ್ಲರ್ ಏರಿಯಾಗ ಕೊಯ್ಯಿ ಅಲ್ಪ ಒಂಜಿಲ್ಲಾಡು ಕೆಲವರು ಕಪರೇಟ್ ಮಾಡ್ತಿದ್ದಾರೆ ಮುಸ್ಲಿಮ್ ಡಬ್ಬಿಲ್ಲ ಎಲ್ಲ ಒಂದು ಇಲ್ಲಾಡು ಏನು ಬುಕ್ ಹೋಗಿ ಬರುತ್ತೆ ಆಮೇಲೆ ಬುಕ್ ಮಟ್ಟಂಜೆ ಆಗಿರ್ತಾ ಅಲ್ಲ ಕಲ್ಲ ಕುಡ್ಕೋಡೆ ಕೋನಾಗ ಐಡಿ ಪುರ ತೆಕೊಂಡು ಐಡಿಯ ಫೋಟೋ ಪುರ ಇದ್ದೀರಿ ಬೊಕ್ಕ ಕೋಣಗ ಮಸ್ತಿಗೆ ಉಪದ್ರ ಮತ ಒಂದು ಇತ್ತು ನೈಟ್ ಕೋಣಗ ಮಸ್ತ್ ಜನ ಬೆರಿಯ ಬರೆಯೊಂದು ಇತ್ತಿರ್ತಿ ಅವನಿರ್ ಪುರ ಮುಸ್ಲಿಮ್ ಐಡಿ ಪುರ ಇರ್ತದೆ ಯಾಕಂದ್ರೆ ಐಡಿ ನಿಜವಾದ ಕೊರ್ರೆಜ್ಜು ಬೊಕ್ಕ ಕೆಂಡೆ ಬಂದ ಐಡಿ ತೆತ್ತು ಕೊರ್ನಿ ನಾನು ಐಡಿ ತೆತ್ತು ಕೊನಾಗ ಐಡಿದ ಫೋಟೋ ಇದ್ದೀರಿ ಕೆರೆ ಬೈಲು ಗುಡ್ಡೆ ಪೋತೀನಿ ಅವಲಂಜಿ ಇಲ್ಲದ ಅಕ್ಲಂಚನೆ ಎಂಕ್ಲು ಪೋಯ್ನೆಕ್ NRC ದೆಕ್ ಬೈದಿನಿ ಅಂಚೆ ಇಂಚೆ ಬಂದ ಮಸ್ತ್ ಮಲ್ತೇರು ಒಂಜಿ ಪ್ರಾಯದ ಕೊಂಜ ಸರಿಯಾದ ಡೀಟೇಲ್ಸ್ ಪೂರ ಕೊರೊಂದಿತ್ತೇರು ಅಕ್ಲ ಇಲ್ಲದ ಪುದಾರು ಅಕ್ಲ ಪ್ರಾಯ ಕೊಂಜಿ ಕೊಂಜೋ ಬತ್ತದ ಇಕ್ ಸರಿ ಮಲ್ತು ದಾಯ ಇಕ್ಲು ದೆತ್ತೋನಿ ಎಂಕ್ಲೆ ದಾದಂದುಂಡು ಅವು ಒಂದು ಇಂದುಂಡು ಪಂಡು ಪಾಕ ನೇರ್ಯರು ತೊಕ್ಕೊಟ್ಟುಡು ಮುರಣಿ ಒಂಜಿ ಪಾಸಿಟಿವ್ ಇತ್ತನದ ಅವು ಪೊಕ್ಕಡೆಗೆ ಅವು ಮೋದಿಗೆ ಪುದಾರ್ ಬರ್ರೆ ಬೋಡದ ಆರಂಚ ಮಲ್ಪುನಿ ಬೊಕ್ಕ ವಾ ರೀತಿದ ಏರೆಗ್ಲ ದಾಲ ಕೊರೋನಾ ಲಜ್ಜಿ ಓಲ ಇಜ್ಜಿಂದು ಪನೊಂದಿತ್ತೇರು ಪೊಕ್ಕಡೆ ಪೂರ ಸುಳ್ಳು ಸುದ್ದಿಯಿಂದ ಮಲ್ಪುನಿ ಅಕ್ಲಾಕ್ಲೆ ಪುದಾರ್ ಬರ್ರೆ ಬೋಡದ ಮಲ್ಪುನಿ ಪಂಡದ ಎಂಕ್ಲೆಗ್ ಜೋರ್ ಮಲ್ತದ ನೆರ್ತೇರು ಬೊಕ್ಕ ಮಸ್ತ್ ಎಂಕ್ಲು ಪಂಡ ಐಕ್ ಬೋಡದ ಹತ್ತಿ ಎಂಕ್ಲು ಬೈದಿನಿ ಎಂಕ್ಲು ಕೊರೋನಾದ ಬಗ್ಗೆ ಕಾಯಿಲೆ ಒಂದು ವೈರಾಣು ಬೈದಿನಕ್ಕೋಸ್ಕರ ಎಂಕ್ಲು ಇಲ್ಲಿಲ್ಲಡೆ ಪೋಪುನಿ ಅಯ್ಯ ಮಾತೆರ್ಲ ಅವಿನ ಎಂಚಿನ ಮಲ್ಪೊಡು ಪಾಲಿಸೋಡು ಪನ್ಪೆರ ಮೋದಿ ಐಕ್ಕೋಸ್ಕರ ಎಂಕ್ಲು ಇಲ್ಲಡೆ ಬತ್ತದು ಪನ್ಪುನಿ ಪಂಡದ ಎಂಕ್ಲು ಪಂಡ ಐಕ್ ಹಾಕ್ಲು ಪಂಡೇರು ಎಂಕ್ಲು ಹೆಲ್ತ್ ಡಿಪಾರ್ಟ್ಮೆಂಟ್ ತಂದೇಟು ಬೈದಿನಿ ಐಕ್ಕೋಸ್ಕರ ಹಾಕ್ಲು ಪಂಡೇರು ಎಂಕ್ಲೆಗೆ ಔಲ ಬರ್ಚಿ ಎಂಕ್ಲು ಸರಿ ಇಲ್ಲ ಎಂಕ್ಲೆ ದಾಲ ಬರ್ಚಿ ಪಂಡೇರು ಅಲ್ಲ ಎಂಕ್ಲು ಎಂಕ್ಲೆಗೆ ಕೆಲವು ತಿಕ್ಕಡು ಎಡ್ಡೆ ಕಾಪ್ರೇಟ್ ಮಲ್ಪೇರು ಕೆಲವು ತಿಕ್ಕಡು ಈ ಥರದ ಬರ್ಚಾನಿ ನಾನು ನೆರ್ಪೇರು ಪತ್ನೆ ಮುಂಟ್ನೆಗ್ ಪನ್ಪುನೆಕ್ಲು ಒಂದು NRC ಎಂಕ್ಲು NRCದ ವಿಷಯಕ್ಕೆ ದಾದೆಕ್ಲ ಪೋಪುಜೆ ಎಂಕ್ಲು ಜಸ್ಟ್ ಪೋಪುನೆ ಎಂಕ್ಲು ಹೆಲ್ತ್ದ ವಿಷಯಕ್ಕೆ ಮಾತ್ರ ಪೋಪುನೆ ಎಂಕ್ಲು ತಂಕುಲು ಆರೋಗ್ಯ ಇಲಾಖೆದ ಸೂಚನೆದ ಪ್ರಕಾರ ಇಲ್ಲಡೆ ಭೇಟಿಗೆ ಕೊರಪಿನ ಬೇಲೆನ ಮಂತಂದುಲ್ಲ ಇಲ್ಲದಕ್ಕಲ್ನ ತೊಂದರೆ ಸೀಕ್ ಸಂಕಟ ವಿದೇಶದ ಬೈದಿನಕಲ್ನ ಮಾಹಿತಿನ ಸಂಗ್ರಹ ಮನ್ಪುವ ಇಂದು ಮಾತ ಕೊರೋನಾ ವೈರಸ್ ಪರಡಂದಿಲಕ ಮನ್ಪುನ ಸೇವೆದ ಒಂಜಿ ಭಾಗ ಇದಕ್ಕೆ ಸಾರ್ವಜನಿಕರ ತಂಕ್ಲೆ ಸಹಕಾರ ಕೊರಡು ಪಂಡದು ಆಶಾ ಕಾರ್ಯಕರ್ತೆಯರು ಈ ಪೊರ್ತು ಕೇನೊಂಡೇರು ಒಂದು ವಿಷಯ ಎಂಚಿನಂದು ಬಂಡ ಇದು ಎಂಕುಲು ಆಶನಕ್ಲೆಗ್ ಇಸ್ ಫೀಲ್ಡ್ ಮಲ್ಪರೆ ರಾಯಕಾಡ ಪುರ್ದಿರ ಬಂಡ ಕೊರೋನಾದ ವಿಷಯ ಮಾತೆರೆಗ್ಲ ಒಂಜಿ ಮಾಹಿತಿ ಕೊರ್ಲೇದು ಐಕ್ ಬಡದು ಮಾತೆರ್ಲ ಎಂಕ್ಲೆ ಸಹಕರಿಸೋಡು ದಯ ಪಂಡ ಒರಿಯಗೆ ಬರ್ಪುನ ಸಿಕ್ಕತ್ತು ಒರಿಯ ಬತ್ತು ಒರಿಯ ಸೈಪುನ ನಾನು ಎಂಕ್ಲೆಗ್ಲ ಅಗತ್ಯ ಇಜ್ಜಾಂಡು ಒಂದು ಒರಿಯಗೆ ಬತ್ತರೆ ಇಡೀ ನಮ್ಮ ಸಮಾಜ ಬರ್ಪುಂಡು ಸಮಾಜ ದೇಶ ಮುಟ್ಟ ಪೋಪುಂಡು ಐಕ್ ಬಡದು ಮಾತೆರೆಗ್ಲ ಕಳಕಳಿ ಅದಕ್ಕೆ ಎಂಚಿನ ಪಂಡ ಪ್ರತಿ ಒರಿಯದ ಮೂಲ ಎಂಚಿನ ಪನೊಂದುಲೆ ಅವೇನು ಒಂಚೂರು ಪಾಲನೆ ಮಲ್ಪಲೆ ನಿಕ್ಲಿನ ಆರೋಗ್ಯ ನಿಕ್ಕುಲ್ದಿವನ್ಲೆ ಎಂಕ್ಲೆಗ್ ಮಾತೆರ್ನ ಬೇರೆ ಅವಡ ಬತ್ತದ ಪಾತೆರ್ರ ಹಾಪುಜಿ ಮಾತೆರ್ನ ಬೇರೆ ಇವತ್ತೆರ್ಲ ಹಾಪುಜಿ ಎಂಕುಲು ಜನ ಪನ್ಪದುಲೆ ಆತನ ನಿಕುಲು ಎಡ್ಡೆ ಅರ್ಥ ಮತ್ತೊಂದು ಮಾತ ದೇಶಕ್ಕೆ ಬೋಡಾದು ಆರು ಮೋದಿ ಎತ್ತು ಬಂಗವರದು ಲೈಕ್ ಬೋಡದ ದೇಶಕ್ಕೆ ಬೋಡಾದು ನಿಕ್ಲಿನ ಆರೋಗ್ಯನು ನಿಕುಲ್ದೀವ ನೋಡಿ ಎಂಕ್ಲಿಗೆ ದಾಲ ಮಲ್ಪರ ಪೂಜಿ ನಿಕುಲು ಅವೇನು ಮನದಟ್ಟು ಮಲ್ತೊಂದು ಐಕ್ ಬೋಡದ ಎಂಕ್ಲಡ ಸಹಕರಿಸಲಿ ಅಂತ ಕೇನೊಂದಿಲ್ಲ.